ಹರೇ ಕೃಷ್ಣ ತುಳುನಾಡದ ಮಾತಾ ಬಂದಲೆಗ್ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ ಹಿಡ್ದು ಉಡಲ್ದಿಂಚಿ ಸೊಲ್ಮೇಲು ಇನಿ ನಮ್ಮ ಅನ್ನದ ಏಕಾದಶಿ ಪಂಡ ಕುಡಂಜಿ ಪುದರೆ ಅಜಾ ಏಕಾದಶಿ ಈ ವಿಚಾರವನ್ನು ನಮ್ಮ ಇನಿ ತೆರೆಯೋನುಗ. ಬ್ರಹ್ಮವೈವರ್ತ ಪುರಾಣಡ್ ಯುಧಿಷ್ಠಿರ ಮಹಾರಾಜರು ಬಕ ಭಗವಂತ ಆಯನ ಶ್ರೀಕೃಷ್ಣ ನಡುವೆ ಆತಿನ ಪಾತೆರ. ಒಂಜಿ ದಿನ ಯುಧಿಷ್ಠಿರ ಮಹಾರಾಜರು ಶ್ರೀಕೃಷ್ಣ ದೇವಡ ಕೇನ್ವೇರು ಭಾದ್ರಪದ ಮಾಸದ ಕೃಷ್ಣ ಪಕ್ಷದ ಬರ್ಪಿನ ಏಕಾದಶಿದ ಪುದರದಾದೆ ಬಕ ಈತ ಕತೆದಾದೆ ಇಂಗ್ಲೇ ಈತ ವಿಚಾರನ್ ತೆರಿಪಾಲೆ ಬಂದು ಅಪಗ ಭಗವಂತೆ ಆಯನ ಶ್ರೀಕೃಷ್ಣ ದೇವೇರು ತುಲರಾಜ ಮಾತಾ ಪಾಪలను ದೂರ ಮನ್ಪುನ ಏಕಾದಶಿಯೇ ಅವೇ ಅನ್ನದ ಏಕಾದಶಿ ಪಂದ್. ಈ ದಿನ ಏರುಪೂರ ಋಷಿಕೇಶನ ಪೂಜೆ ಮನ್ಪೇರ ಅಕುಲು ಮಾತಾ ಪಾಪలను ದೂರ ಆದ್ ಮುಕ್ತಿ ತಿಕ್ಕುಂಡು ಪಂದ್ ಆರು ಪನ್ಪೇರು. ಶ್ರೀಕೃಷ್ಣ ದೇವೇರು ಯುಧಿಷ್ಠಿರ ಮಹಾರಾಜಡ ಪನ್ಪೇರು. ಯಾನಿಂಕ ಒಂಜಿ ಕತೆ ಪನ್ಪೇಕೇನ್ಲ ಮಸ್ತ್ ವರ್ಷದ ದುಂಬು ಹರಿಶ್ಚಂದ್ರ ಪನ್ಪಿನ ಒರಿ ರಾಜ ಇತ್ತೆ. ಆಯ್ ಸತ್ಯವಾದಿ ಬೊಕ ಪ್ರಾಮಾಣಿಕವಾಯಿನ ವ್ಯಕ್ತಿ ಆದಿತ್ತೆ. ದು ಹರಿಶ್ಚಂದ್ರ ಪಂಡನಾಂಡ ಬೇತೆ ಏರ್ಲತ್ತು ಸತ್ಯ ಹರಿಶ್ಚಂದ್ರೆ ನಮಗೆ ಗೊತ್ತುಪ್ಪನೇ ಕತೆ. ಸತ್ಯ ಹರಿಶ್ಚಂದ್ರನ ಕತೆ ನಮಗೂ ಮಾತೆಲ್ಲಗಳು ಗೊತ್ತುಂಡು. ಆರು ಗೊತ್ತಿಜ್ಜನೇ ಮಂತಿನ ಪಾಪಲು ಬೊಕ ರಾತ್ರಿ ಕನಟು ಕೊಡ್ತಿನ ಪಾತೆರ ಒರಿಪಾರೆಗೋಸ್ಕರವಾದ ತನ್ನ ರಾಜ್ಯನೇ ತ್ಯಾಗ ಮನ್ಪುನ ಪರಿಸ್ಥಿತಿ ಅರೆಗೆ ಬತ್ತುಂಡು. ತನ್ನ ಸ್ವಂತ ಬೊಡೆದಿ ಜೋಕ್ಲೆಯನ್ನು ಮಾರುನಂಚೆಂದ ಪರಿಸ್ಥಿತಿ ಅರೆಗೆ ಬತ್ತುಂಡು. ಸತ್ಯವತೆ ಆಯ್ನಂಚಿನ ರಾಜರಿಗೆ ಚಾಂಡಾಲನ ತಿರ್ತಡು ಕೆಲಸ ಮನ್ಪುನ ಪಂಡ ಪುನಪತ್ತವನಂಚೆಂದ ಕೆಲಸ ಅರೆಗೆ ತಿಕ್ಕಂಡು ಆಂಡಲ ಈತ್ ಬಂಗ ಬತ್ತುಂಡಲ ಆರು ಸತ್ಯನು ಮಾತ್ರ ಬುಡ್ತುಜೇರಾರು. ಚಾಂಡಾಲನ ಒಂಜಿ ಆಜ್ಞೆ ಎತ್ತಂಡು ಈತ ಒಂಜಿ ಪುನಃ ಪೊತ್ತಂಡು ನಾಡಿ ಈತ ಕಾಸು ಕೊರಡು ಪಂದು ಇಂಚೆಂದ ಕೆಲಸಡಾರು ಈತ ಕಾಸು ಕಲೆಕ್ಟ್ ಮಂತು ಕೊರೊಂದಿತ್ತೇರು. ಉನ್ನತ ಸ್ಥಾನ ಇತ್ತಿನ ರಾಜ ಏನ ಹರಿಶ್ಚಂದ್ರಿಗೆ ಆಂಡ ಕೀಳು ಮಟ್ಟದ ಒಂಜಿ ತಿರ್ತದ ಒಂಜಿ ಪುನಪತ್ತವನಂಚೆಂದ ಬೇಲೆ ತಿಕ್ಕಂಡಲ್ಲ ಆರು ಸತ್ಯನು ಬುಡ್ತುಜೇರಿಗೆ. ಆ ಸತ್ಯನ ಬುಡಂದಿನೋಸ್ಕರವಾದ ಅರೆಗೆ ಯಾಪಲ ಸೋಲು ಪನ್ಪಿನ ಆತಿನೇಜಿಗೆ ಬೊಕ್ಕ ಎತ್ತೋ ವರ್ಷಗಳ ಮುಟ ಇದೇ ಆರು ಬೇಲೆ ಮಂತೊಂದಿತ್ತರಿಗೆ ದಯ ಪಂಡಂದಾಂಡ ಅರೆಗೆ ಸೋಲು ಆತಿನೇಜಿಗೆ ಅಂಚೆ ಎತ್ತೋ ವರ್ಷಲ ಕರೆಂಡಿಗೆ. ಆಂಡ ಒಂಜಿ ದಿನ ಹರಿಶ್ಚಂದ್ರಗೆ ಬೇಜಾರಾಪಣಿಗೆ ಬೇಜಾರಾತು ನನ್ನ ಯಾನು ಓಡೆಗೆ ಪೋಡು ಯಾನ್ ದಾತ ಮನ್ಪುಡು ಪನ್ಪಿನ ಆಲೋಚನೆ ಕೊಲ್ಲುವರಿಗೆ. ಇಂಕ್ ಈತ ಸಮಯ ಮುಟ್ಟ ಈ ಒಂಜಿ ಕೆಲಸರ್ತು ಇಂಕ್ ಯಾಪ ಇಂಕ್ ವಿಮುಕ್ತಿ ತಿಕ್ಕೊಂಡು ಪಂದಾರು ಯೋಚನೆ ಮಂತು ಕೊಲ್ಲುವರಿಗೆ. ಅಪಗಾನಾಗ ಈ ಪರಿಸ್ಥಿತಿನ ಗೌತಮ ಮಹರ್ಷಿ ತೂಪೇರಿಗೆ. ಗೌತಮ ಮಹರ್ಷಿ ತೂದು ಅರೆಗೆ ಆ ಜಾಗಗೆ ಬರ್ಪೇರಿಗೆ ಹರಿಶ್ಚಂದ್ರನ್ ತೂಡು ಪಂದು. ಆ ಹರಿಶ್ಚಂದ್ರನ್ ತುಯಿ ಕೂಡಲೇ ಹರಿಶ್ಚಂದ್ರನ ಕಣ್ಣಿಡು ನೀರು ಬರ್ಪುಣಿಗೆ. ಋಷಿನ ತೂವೊಂದೇ ರಾಜೆ ಪನ್ಪೇರಿಗೆ ಜನಕಲ್ನ ಉದ್ಧಾರಕ್ಕೋಸ್ಕರವಾದೇ ಬ್ರಹ್ಮದೇವರು ನಿಕ್ಲೇನು ಸೃಷ್ಟಿ ಮಂತದೇರು. ಇಂಚ ವಿಚಾರ ಮಂತೊಂದು ಋಷಿಗೆ ಸಾಷ್ಟಾಂಗ ನಮಸ್ಕಾರ ಬೂರುವೇರು. ನಮಸ್ಕಾರ ಬೂಡ್ದು ಅರ್ನ ಬಂಗದ ವಿಚಾರನ ಪೂರ ಆ ಋಷಿಡ ತೆರಿಪಾವೇರು. ರಾಜನ ಪಾತೆರ್ನ ಕೇನ ಗೌತಮ ಮಹರ್ಷಿಗೆ ಮಸ್ತ್ ಆಶ್ಚರ್ಯ ಅಂಡಿಗೆ. ಇಂಚೆಂತ ಪರಿಸ್ಥಿತಿ ಬತ್ತಂಡಲ್ಲ ಸತ್ಯನ ಬುಡ್ದು ಕೊಡ್ತುಜಿರತ್ತ ಪನ್ಪಿನ ಒಂಜಿ ಆಶ್ಚರ್ಯ ಅಂಡಿಗೆರೆಗೆ. ಅಪಗ ಗೌತಮ ಮಹರ್ಷಿ ಪನ್ಪೆರಿಗೆ ತುಲರಾಜ ಎಡ್ಡ ದಿನ ನಿಕ್ಕ ಬೈದನು ಆಯ್ನತ್ ಬೇಗ ಪಂಡ 7 ದಿನಟೆ ಭಾದ್ರ ಮಾಸದ ಕೃಷ್ಣ ಪಕ್ಷದ ಅನ್ನದ ಏಕಾದಶಿ ವೃತ ಬರೊಂದುಂಡು. ಈ ವೃತನ ಆಚರಣೆ ಮನ್ಪುಲ ಬಕ ಆ ದಿನ ತಾನಿ ರಾತ್ರಿ ಜಾಗರಣೆ ಕುಲ್ಲಲ. ಈ ಜಾಗರಣೆ ಕುಲ್ಲಿನೋಸ್ಕರವಾದ ನಿಕ್ ದುಮ್ಮಗ ಬರ್ಪಿನಂಚಿನ ಮಸ್ತ್ ದಾದ ತೊಂದರೆ ಪುರೋಂಡ ಅವು ಪೂರ ದೂರ ಆಪುಂಡು. ಬಕ ಯಾನಿಡೆಗೆ ಬರೆಯರ ಕಾರಣದಾದ ಪಂಡಂದಾನ ನಿನ್ನ ಪ್ರಭಾವಲ ಆತೆ ಉಂಡು. ಈ ಸತ್ಯಡ್ ಉಪ್ಪಿನಿಡೋಸ್ಕರವಾದ ಎಂಕಿಡೆಗೆ ಬರ್ಪಿನ ಪರಿಸ್ಥಿತಿ ಬತ್ತಂಡು ಪಂದು ಉಪದೇಶ ಮನ್ಪೇರಿಗೆ ಆತ ಪಂದು ಗೌತಮ ಮಹರ್ಷಿ ಅದೃಶ್ಯ ಪೇರಿಗೆ ಪಂಡ ಮಾಯ್ಕ ಪೇರಿಗೆ. ಋಷಿನ ಪಾತೆರಕ್ಕೇನ ಸತ್ಯ ಹರಿಶ್ಚಂದ್ರ ಏಕಾದಶಿ ಋತ ಪತ್ವರಿಗೆ ಅನ್ನದ ಏಕಾದಶಿ. ಈ ಋತನ ಏಕಾದಶಿ ಪತ್ತದ ಅರೆಗೆ ಬರ್ಪಿನ ಮಾತಾ ಕಷ್ಟಲು ಪೂರ ಮುಕ್ತಿ ದಿಕ್ಕನಿಗೆ ಬಕ ಇತ್ತು ವರ್ಷದಿಂಚ ಯಾರು ದುಃಖನ ಅನುಭವಿಸೊಂದಿತ್ತಿರ್ತೆ ಅವು ಪೂರ ದೂರ ಅಂಡಿಗೆ. ಈ ವೃತವನ್ನು ಮಂತಿದ ಪ್ರಭಾವಡ್ದು ತನ್ನ ಹರಿಶ್ಚಂದ್ರ ರಾಜರನ್ನ ಬೊಡೆದಿ ತಿಕ್ಕೀರು ಮಗೆ ಸೈತಿತ್ತಿನ ಕೂಡ ಜೀವಂತವಾದ ಬತ್ತೆ ಬಕ್ಕ ಕಳೆಯೊಂದಿನ ರಾಜಲ ಅರೆಗೆ ಪಿರ ತಿಕ್ಕಣಿಗೆ ನೇಡ್ದು ಬಕ್ಕ ರಾಜರು ಮಸ್ತು ವರ್ಷ ರಾಜಾಡಳಿತ ಮಂತರಿಗೆ. ರಾಜಾಡಳಿತ ಮಂತಿ ಬಕ್ಕ ಅಕೇರಿಗೆ ಆರು ಈ ರಾಜಾಡಳಿತನ ಪೂರ ಬುಡ್ದು ಕಾಡಿಗೆ ಹೋದು ತಪಸ್ಸು ಕುಲ್ಲಿಯರಿಗೆ ತಪಸ್ಸು ಕುಳ್ದು ಬಕ್ಕ ಭಗವಂತನ ಲೋಕಗೆ ಸೇರಿಯರು ಪಂದು ಈ ನೆತ್ತ ಕತೆ. ಆಂಡ ಇತ್ತೆ ಒಂಜಿ ಡೌಟು ಬರ್ಪಿಂದಾದ ಪಂಡಂದಾಂಡ ಬೇರೆ ಈ ಒಂಜಿ ಏಕಾದಶಿ ಪತ್ತಿದ್ದು ಅರೆಗೆ ಈ ಸಮಸ್ಯೆಲು ಪೂರ ದೂರ ಒಂದುಂಡು ನಿರ್ದುಂಬಾರ ಏಕಾದಶಿ ಪತ್ತಜಿದ ಪಂದು ಆಂಡ ನಿರ್ದುಂಬುಲಾರ ಏಕಾದಶಿ ಪತ್ತೊಂದಿತ್ತರಿಗೆ ದುಂಬುದ ನೆಟ್ಟು ಸತ್ಯಯುಗ ತ್ರೇತಯುಗ ದ್ವಾಪರಯುಗ ಈ ಮೂಜಿ ಯುಗಡ್ಲ ಏಕಾದಶಿನ ಪ್ರತಿಯೊಂಜಿ ಜನಲ ಪತ್ತೊಂದಿತ್ತರಿಗೆ 80 ವರ್ಷ ಮುಟ್ಟದಕ್ಲಿಗೆ ಏಕಾದಶಿ ವೃತ್ತನ ಪತ್ತೊಂದಿತ್ತರಿಗೆ
ಸತ್ಯ ಹರಿಶ್ಚಂದ್ರರ್ ನಿರ್ದುಂಬು ಪತ್ತಿನ ಏಕಾದಶಿಡ್ ಉವೇ ಫಲಾಪೇಕ್ಷೆನ ಅರ್ದಿಯೊಂದಿತ್ತು ಜರಿಗೆ ಆರ್ ದೇವೇರ್ನ ದಾದ ಭಕ್ತಿಗೋಸ್ಕರ ಇನ್ಪೂರ ಏಕಾದಶಿ ಪತ್ತೊಂದಿತ್ತರಿಗೆ ಆಂಡ ಯಾಪಂಬೆರೆಗೆ ಈ ಸಮಸ್ಯೆ ಬರ್ಪುಂಡ ಗೌತಮ ಮಹರ್ಷಿ ಯಾಪ ಪನ್ಪೇರ ಅಪಗ ಆರು ಎಂಕಿ ಈ ಸಮಸ್ಯೆರ್ದು ಪರಿಹಾರ ತಿಕ್ಕುಡೇ ಪಂದು ಎನ್ನದು ಅಪಗಾರ ಈ ಏಕಾದಶಿ ಅನ್ನದ ಏಕಾದಶಿನ ಎನ್ನದು ವೃತಪತ್ತವರಿಗೆ ಅಪಗಾನಗ ಆರ್ನ ಸಮಸ್ಯೆ ದೂರ ಆಪುಣಿಗೆ ಏರ್ ಈ ಏಕಾದಶಿದ ವೃತದ ಕಥೆನ ಶ್ರದ್ಧಾ ಭಕ್ತಿಡ್ ಕೇನ್ವೇರ ಬಕ ಏರ್ ಪನ್ಪೇರ ಅಕ್ಲೆಗ್ ಅಶ್ವಮೇಧ ಯಜ್ಞ ಮಂತಿನ ಫಲ ಉಂಡಿಗೆ ಖಾಲಿ ಈ ಏಕಾದಶಿದ ಕಥೆನ ಕೇನಂಡ ಬಕ ಪನ್ನಂಡ ಈತು ಫಲ ತಿಕ್ಕುಂಡುಂದಾಂಡ ಈ ಆಚರಣೆ ಮಂತನಾಂಡ ವೃತ್ತನ ಪತ್ತನಾಂಡ ಏತು ಫಲ ತಿಕ್ಕು ಪಂದು ನಿಕುಲೆ ಐತ ಅಂದಾಜು ಮಂತೊಲ್ಲೆ ಸತ್ಯ ಹರಿಶ್ಚಂದ್ರಗ ಕೊರ್ನಾತ್ ಬಂಗ ದುಪ್ಪಡು ವಾವಂಜಿ ನರಮಾನಿಗಳ ಭಗವಂತೆ ಕೊಡ್ತುಜೇರು ನಮಕ್ ತಿಂಗೊಳ್ಡು ರಡ್ಡು ಏಕಾದಶಿ ಬರ್ಪುಣು ನಮನ್ ಪೂರ ದೇವೇರು ಪೊರ್ಲುಡು ಪೂತಲಕ ತೂವೊಂದುಲ್ಲೇರು ಬರ್ಪಿನ ರಡ್ಡು ತಿಂಗೊಳ್ಡು ಏಕಾದಶಿನ ನಮ್ಮ ಆಚರಣೆ ಮನ್ಪುಗ ಭಗವಂತನ ಭಕ್ತಿ ಮನ್ಪುಗ ಭಗವಂತನ ಕೃಪೆಗೆ ಪಾತ್ರ ಆಕ. ಹರೇ ಕೃಷ್ಣ.